ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇಂಚೆಲ್ಲರು ಮತ್ತೆಲ್ಲ ಮಾತಾಡೋ ಕೂಡ ನನ್ನ ಚಾನಲ್ ಸ್ವಾಗತ ಮಾಡೋದು ಇಂಥ ಈ ವಿಡಿಯೋ ಶುರು ಅಂತಂದರೆ ಇನ್ನು ಆಲ್ರೆಡಿ ನಾನು ಪ್ಲೇಸ್ಗೆ ಬರ್ತದಾಗ್ತದೆ ಒಂದು ನಮ್ಮ ಮುಡಿಪುಡು ಮುರಾಣಿ ಮಂಜಿ ಬಾರಿಮಾಲ ಕಾರ್ಯಕ್ರಮ ಆಯ್ನ ಪ್ಲೇಸ್ ತೋಜುನಿಕ್ಲೆ ಪಿರೌಡು ಓ ಪ್ಲೇಸ್ ಕೆಲವರಿಗೆ ಆಲ್ರೆಡಿ ಗೊತ್ತಾದಿಪ್ಪು ತೂನಾಗನೆ ಮುಡಿಪು ಶ್ರೀ ಕೃಷ್ಣ ಧ್ಯಾನ ಮಂದಿರಡುಲ್ಲ ಸೊ ಈವ್ನಿಂಗ್ ಬೈಯದ ಪುರ್ತುಗು ಪಿರೋಡು ಸೂರ್ಯಾಸ್ತ ಒಂದುಂಡು ಇಲ್ಲಿಗೆ ಯಾನ್ ಬಗ್ಗೆ ನಾ ವೈಫ್ ಬೈದೀನಿ ಭಾರಿ ಒಂಜಿ ನೀಟ್ ಪ್ಲೇಸ್ ನೋಡಿ ಮಸ್ತ್ ಖುಷಿ ಆಪುಂಡು ಎಡೆ ಬತ್ತದನಗ ತಿರ್ತಿ ಮ್ಯೂಸಿಯಂ ಪೂರ ಉಂಡು ಅಡೆ ಪೋತಿಜಿ ಜಸ್ಟ್ ಪಾರ್ಕ್ ಬೊಕ್ಕ ಸ್ವಲ್ಪ ವ್ಯೂ ಪಾಯಿಂಟ್ ಆಯ್ಬೇಕು ಅಂದು ಆ್ಯಕ್ಚುಲಿ ಇತ್ತೆಪ್ಪಿನ ಪ್ಲೇಸ್ ಸ್ವಲ್ಪ ಸ್ಟೇಜ್ ಪ್ರೋಗ್ರಾಮ್ದಲಕ ತೀರ್ಥ ಪಿರೋಡು ತೋಜಿನ ಧ್ಯಾನ ಮಂದಿರದಲ್ಲ ಕಾಲಿ ಒಂಜಿ ಕೃಷ್ಣನ ಮೂರ್ತಿ ಆತೆಪ್ಪನ ಐತಲ್ಲ ಜಾಸ್ತಿ ಪಾತ್ಯಾರ ಹಾಕೊಂಡು ఎక్కువ ಅಪರ ಹಾಕೊಂಡು ಅವಳು ಪಾಡ್ದಾರೆ ಆಲ್ರೆಡಿ ಸೈಲೆಂಟ್ ಪ್ಲೀಸ್ ಕೀಪ್ ಸೈಲೆಂಟ್ ಸೊ ಉಲಾ ಈ ಕ್ಯಾಮ್ರ ಖಾಲಿ ವೀಡಿಯೋ ಮಾತ್ರ ಮಾಡ್ತೀನಿ. ಮ್ಯೂಸಿಯಮ್ದಲ್ಲಿ ಪೋಂಡಲ್ಲ ಆಯ್ತಲ್ಲ ಈ ವಿಡಿಯೋ ಮನ್ಪೇರೆ ಪೂರ ಆಪ್ಷನ್ ಇಜ್ಜಿ ಸೊ ಅದಕ್ಕೋಸ್ಕರ ಏನು ಮ್ಯೂಸಿಯಮ್ದ ವೀಡಿಯೋ ಪಾಡ್ರೆ ಹಾಪುಜಿ ಅವು ನಿಕ್ಲೆ ಎಂಜಿ ಇತ್ತನಲ್ಲ ಇಡೀ ಬರ್ತದೆ ತೂಗೋಡು ಅವಂಜಿ ಮುಲ್ತ ಸ್ಪೆಷಾಲಿಟಿ ಅಂಚ ಬನೊಲಿ ಆತೆ ಸೊ ಒಂದು ಫುಲ್ ಪಿರೌಡು ತೋಟ ಹೂದೋಟ ಕೈದೋಟ ಅದೆಲ್ಲ ಬನೊಲಿ ಪೂತ್ತ ತೋಟ
ಒಂದು ವ್ಯೂ ಪಾಯಿಂಟ್, ನಮ್ಮ ಮುಡಿಪು ಕೃಷ್ಣ ಧ್ಯಾನ ಕೇಂದ್ರದ ವ್ಯೂ ಪಾಯಿಂಟ್. ಇವು ಎಂಚ ತೋಜುನು ತೂವಲಿ ಇಡೀ ಊರೇ ತೋಜುಂಡು ಸಾಧಾರಣ ಮಟ್ಟಿಗೆ. ಅವಳು ಕಡಲ್ ತೋಜುಂಡು. ವಿಡಿಯೋ ಮಾತ್ರ ತೂಯರ್ ನಿಕ್ಲೆ ಈ ವಿಡಿಯೋ ಇಷ್ಟ ದಿಪ್ಪುಂದಿನ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಅಂಚನೆ ಏರ್ಲ ಚಾನಲ್ಗೆ ಹೊಸತು ಬತ್ತಿತ್ತೇರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕೈತಲ್ಲಿಪ್ನ ಬೆಲ್ ಬಟನ್ ಒತ್ತೊಂಡೆ ಪಣಂದು ಈ ವಿಡಿಯೋನಿ ನಾನು ಎಂಡ್ ಮಂತೊಂದುಲ್ಲೆ ಇಕ್ಲಿಗೆ ನಲ್ನಾತ್ ವಿಡಿಯೋ ನಲ್ನಾತ್ ಎಡ್ಡೆ ವ್ಲಾಗ್ಸ್ ಎನ್ನ ಚಾನಲ್ ಬರ್ರಂಡು ಕಾತೊಂದಿಪ್ಪಲೆ ಪಣಂದು ಈ ವಿಡಿಯೋನ ಎಂಡ್ ಮನ್ಪೆ. ಥ್ಯಾಂಕ್ ಯು ಸೋ ಮಚ್.